Hi friends, so ini the fishing spot Al Zora Ajman. So chigi mal per fondole. Tutna ma kiri dada mat tikkun bandu. Plan spot to jawa. Full janole Al Zora. वो देखो वो रिस्क में आता है सुकून निकलेगी Al Zora full जनरल ले सो फिशिंग स्टार्ट ಮಾಡ್ತೇನೆ Kobe. Barakkoda. Ini nak ke sini. Wrong. Not good.
Alzor ತೆಗೆದು Alzor Queen fish. Strike ticket. नीचे बैठ जाएगा तो मुश्किल है और टाइट रहेगा मुझे नहीं है आ रहा है हाँ वरुण नीचे बैठ गए क्या नीचे बैठ गए नीचे बैठ गए नीचे बैठ गया थोड़ा लूज करो जाने दो नहीं है रॉड नीचे करो लाइन थोड़ा सा लूज करो नीचे करो थोड़ा मुंडी को नीचे करो थोड़ा लूज करो जाने दो हेड स्ट्राइक दिक्कुदित्तुंडु मल्ल मीन्ला मोस्ट प्रोबेबली तೇಡ दुप्पर चांस उंडु मस्त पुर्त मोट वेट मल्ते मीन मस्त आयनात कल्लद एडेक्कु कोनोदु कल्लद एडेक्कु पोदु स्टक आदित्तुंडु मस्त प्रयत्न बत्ते ई मीन बित्तु होय्तु पाड्रे फाइनली एन्न जिग्गु निंक लूस मन्पोडु बत्तुंडु लास्ट ಗೆ ನಾನು ಕಟ್ತು ದೆತ್ತಿನಿ ಬೇತೆ ಚಾಯ್ಸ್ ಇಜ್ಜಾನ್ ಮಸ್ತ್ ಪುರ್ತ ವೇಟ್ ಮಲ್ತೆ ಮೀನ್ ವಿತ್ ಪಾಡ್ರೆ ಮೀನ್ ಪಂದುನದಲ ತೋಜ್ಜಿ ಬೊಕ್ಕೊಂಜಿ ಎನರ್ದು ಏತ್ ಮತ ವಿಡಿಯೋ ರೆಕಾರ್ಡಿಂಗ್ ನಿಕ್ಲಿಗೆ ತೋರಿಸ್ಪಾರಪ್ಪ ನಾನು ನಮ್ಮನೆ ಏನಕ್ಲಿಗೆ ತೋಜೋದು ಮುಲ್ಪ ಈ ಒಂದು ಪ್ಲೇಸ್ ಕ್ಯಾಮರಾದ ರೆಕಾರ್ಡ್ ಮಾಡ್ಕೊಂಡಿ ಅವಕಾಶ ಎಂಕ್ ದಿಕ್ಕದಿಜ್ಜಾಂಡ್ ದಯಪಂಡ ಮುಲ್ಪ ಒಂಜಿ ಕಲ್ಲು ಮಸ್ತ್ ಡೇಂಜರ್ ಎಂಕುಲುಂತುನೆ ಬಾರಿ ಬಂಗೋಡಿದ್ದಿತ್ತಂಡು ಚದುಪ್ನಾಗ ಏನಾದ್ರು ಆಪನ ಮಟ್ಟಿಗೆ ನಿಕ್ಲಿಗೆ ರೆಕಾರ್ಡ್ ಮಲ್ತು ತೋಜವನ ಪ್ರಯತ್ನ ಬೈದೆ ಸೊ ಕುಡಲ್ ಒಂಚೂರು ಮೀನು ಏನು ಪತ್ತದಿತ್ತೆ ಅನ್ಫಾರ್ಚುನೇಟ್ಲಿ ನನ್ನ ಆ್ಯಕ್ಷನ್ ಕ್ಯಾಮರಾದ ಬ್ಯಾಟ್ರಿ ಲೋ ಬ್ಯಾಟ್ರಿ ಏನು ಹಿಡ್ದವರ ಇಂಕ ಇನ್ನು ಮಾತ್ರ ರೆಕಾರ್ಡಿಂಗ್ ಮಲ್ತಂದು ಕುಲ್ಲರ ಹತ್ತಿಜಿ ಸೊ ಸಾರಿ ಫಾರ್ ದಟ್ ಸೊ ಇನ್ನಿತ್ತ ಫಿಶಿಂಗ್ ಏನು ಉಂತಾರೆ ಬಂದುಲ್ಲೆ ಸೊ ಫ್ರೆಂಡ್ಸ್ ತುಲೆ ಇನಿ ತಿಕ್ಕಿನ ಮೀನು ತುಲೆಂಕ್ ಲೊಕೇಶನ್ ಅಲ್ಜೋರ ಅಜ್ಮಾನ್ ಸೊ ಫ್ರೆಂಡ್ಸ್ ಇನ್ನಿತ ಫಿಶಿಂಗ್ ಏನು ಉಂತಾ ಇರಬಹುದಲ್ಲ ಸೊ ಇನ್ನಿ ನಮಗೆ ತಿಕ್ಕಿನ ಮೀನು ತುಲೆ ಸ್ವಲ್ಪ ತೂವಲ್ ನಿಗ್ಲೆಗೆ ರೆಡ್ ನೈಸರ್ ರೆಡ್ ಕಾಂಡೈ 4 ಕ್ವೀನ್ ಫಿಶ್ ಸೊ ಸಪೋರ್ಟ್ ಮಾಡ್ತಿನ ಮಾತ್ರೆಗಳ ಮಸ್ತ್ ಥ್ಯಾಂಕ್ಸ್
ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಅಂಟಿಲ್ ದೆನ್ ಬೈ ಟೇಕ್ ಕೇರ್.